Hi guys, welcome back to my YouTube channel. Blur ತಜ್ಞ ನಮ್ಮ ಮೊಬೈಲ್ ಮೊನ್ನೆ ಐತೆ ಎಂಕ್ಲ ಗರಡಿ ದಡೆ ಪಿದ್ದಾಡ್ದ ಕೋಡೆ ಶುರುವಾತನ ಜಾತ್ರೆ ಅಂಚ ಸೆಂಕೊಂದು ಬರ್ತೆ ಚಳಿ ತಂಗಿ ಪಡ್ದೆ ಗೈಸ್ ಚಳಿ ಟಾಪ್ ಪರ ಸೀರೆದು ತಂದೆ ಒಂದು ಅರಿ ಗರಡಿ ದಡೆ ಕೊರಿಯರೆ ಅಂಚ ಈನಿ ದುರ್ಗ ನಮಸ್ಕಾರ ಪೂಜೆ ಬುಕ್ಕ ದೈವದ ನೇಮುಂಟು ಅಂಚೆ ಎಂಗ್ಲಿ ತೆಪ್ಪಿದ್ದಾರ್ದು ಅಕ್ಕನಕ್ಲೆ ಕಡ್ಬೋತೀರು ಯಾನ್ ಬಣ್ಣಗ ಲೇಟ್ ಆದಿತ್ತು ಬತ್ ಕಚ್ಕೊಂಡು ಮಂತದ ಪಿದ್ದಾಡ್ನಾಗ ಲೇಟ್ ಆಡು ಮಕ್ಕಳು ಬೈಕ್ ಬಾಳತ್ರಿ ಅಮ್ಮೆರ್ಲ ಮಗೆಲ್ಲ ಅಂಚ ರೋಡ್ ಬತ್ತು ವೀಡಿಯೋ ಅಂತಂದಲ್ಲೇ ಆಗಸ್ಟ್ ನಾನು ಅಲ್ಪ ಕೂತ್ಮಿದ್ಲಿ